ಉಂದೊಂಜಿ ಪೂ ತುಲೇತ್ ಪೊರ್ಲುಂಡು ಗುಡ್ಡೆಡ್ ಉಂದು ಇಲ್ಲಡ್ ನಮನ ಇಲ್ಲಲ್ ಇಪ್ಪುಂಡು ಮುತ್ತು ಮಲ್ಲಿಗೆ ಅಂಚನೆ ಸೇಮ್ ಅಲ್ಲ ಐಸೆ ಬಾರಿ ಸೋಕುಂಡು ಅಂಚನೆ ಉಂಡು ಮುತ್ತು ಮಲ್ಲಿಗೆನೆ ಅಲ್ಲ ಐಟೊಂಜಿ ಕಜೆ ಕಜೆ ಬರ್ಪುಂಡು ಒಂಜಿ ಸೈಡ್ ಅಂಚನೆ ಉಂಡು ನೆಟ್ಲಲೆ ಉಂದು ತುಲೊಂದು ನಮನ ಇಲ್ಲಲ ಆಪುನ ಪೂ ಸೇಮ್ ಐತಲೆ ಕಾಣುಂಡು ಉಂದು ಇಲ್ಲಡ್ ಆಪುನ ಗುಡ್ಡೆಟ್ಲ ಒಂಜಿ ಅಂಚಿನನೆ ಪೂ ಆಪುಂಡು ಎಂಕ್ ಗೊತ್ತಿಜ್ಜಾಂಡ್ ತೂಲೆ ಅಂಚನೆ ಉಂಡು ನೆತ್ತ ಉಂದು ಪೂ ಮಾತ್ರ ಒಂತೆ ಮಲ್ಲ ಮಲ್ಲ ಅವು ಎಲ್ಲೆಲ್ಲ್ಯ ಪೂ ತೂಲೆ ಅಂಚನೆ ಉಂಡು ಒಂಜಿ ಇರೆ ಒಂಜಿ ಎಸಲ್ಡ್ ಒಂತರ ಕಲರ್ ಕಜೆ ಕಜೆ ಶೋಕುಂಡು. ಎನ್ನ ಮಗೆ ಆಯನ ಅಂಗಿ ಚಡ್ಡಿನ ಪೂರ ಅಲ್ತಿನ ಅಂಗಿ ಚಡ್ಡಿ ಪಂಡ ಇಲ್ಲಲ್ ಪಾಡ್ನವೇನು ಶಾಲೆದತ್ತು ಶಾಲೆದೈನ್ ಪೂರ ಯಾನ್ ಅಲ್ತ್ ಪಾಡ್ಯೆ ಜೋಕ್ಲೆಗ್ ಇಂಚ ಒಂಜೊಂಜಿ ಎಲ್ಯ ಬೇಲೆ ಕೊರೊಡು ಅಂಗಿ ಕುಂಡು ಅಂಗಿ ಚಡ್ಡಿ ಪೂರ ಅಲ್ದುನ ಪನೊಡು ಅಕ್ಲ್ಡನೆ ಎಲ್ಯ ಬೇಲೆನ್ ಮಲ್ತುಂಡ ಅಕ್ಲೆಗ್ಲ ಕಲ್ತಿಲೆಕಲ ಆಪುಂಡು ಜವಾಬ್ದಾರಿಲ ಬರ್ಪುಂಡು ತೀತನಿ ಅಲ್ದುವೆ ಆಯ್ ಆಗೊರೊರ ಗೊಬ್ಬರ ಸುರು ಮಲ್ತೇನೆ ಗೊಬ್ಬು ಒಂದಿತ್ತಿ ಕಲ್ತ್ವಿ ಜಾಲಲ ಅರ್ತಿ ತುಲೆ ಒಂತೆ ಅರ್ತಿ ಇತ್ತೆಗ್ ಬೊಕ್ಕ ಯಾನ್ ಅಡಿತ್ತನ ಒಂಜೊಂಜಿ ಬೇಲೆ ಎಲ್ಯ ಕೊರೊಡಾಪುಂಡು ಜೋಕ್ಲೆಗ್ ಕಲ್ಪರೆ ಸುಲಭ ಆಪುಂಡು ಎಂಕ್ಲೊಂಜಿ ಬಗೆ ಕೊಯ್ಯರೆ ಪಿದಾಡ್ಯ ಎಂಚಿನ ಪಂದ್ ಪನ್ಪೆ ಎಂಕಲ್ನ ಅಲ್ಪನೆ ಮುಲ್ಪ ಎಂಕಲ್ನ ಇಪ್ಪನೆ ಕೊಯ್ದು ಬೊಕ್ಕ ಕೊಯ್ನಗ ಪನ್ಪೆ ಎಂಚಿನ ಪಂದ್. ಇನಿ ಅಪ್ಪುಗು ರಜೆ ಇತ್ತ ಅಂಚ ಶಿವರಾತ್ರಿ ಅತ್ತ ಶಿವರಾತ್ರಿದ ರಜೆ ಕುಲ್ಲಿ ಐಲ ಬಟ್ಟಿ ಪೂರ ಪತೊಂದಿ ಎನ್ನ ಕೈಟ್ ಒಂಜಿ ಉಂಡು ಎನ್ನ ಕೈಟ್ ಒಂಜಿ ಉಂಡು. ಸುನೆ ಹಾಕುಂಡ ಐತ ಸುನೆ ಹಾಕುಂಡ ಎಂಕಲ್ನ ಸುದೆ ತೂಲ ನೀರ್ ಇಜ್ಜಿ ದಾಲ ನೀರ್ ಇಜ್ಜಿ ಎಂಕಲ್ನ ಅದೇನೆ ಕುಂಟು ಪೂರ ಅಲ್ದೆದ್ನ ದುಂಬು ಇತ್ತೆ ನೀರ್ ಇಜ್ಜಿ. ಗಮ್ಮತ್ ನೀರ್ ಇಪ್ಪೆದ್ನ ದುಂಬು ಇತ್ತೆ ಇಜ್ಜಿ. ಉಂದೇನೆ ಕೊಯ್ಯರ ಪೋಯಿನ ಎಂಕುಲು ರಾಂಪತ್ರೆ ಎಂಕಲ್ನ ಇತ್ತಾನೆ ಒಂತೆ ಇತ್ತಿನ ಕೊಯ್ಯಿನ. ಇಂಚ ಉಂಡು ಬೇಲೆ ಉಂಡು ಐಟ್ ಮಸ್ತ್ ದೆತ್ತುದನಗ ಇಂಚ ಆಂಡ್ ನುಂಗದ್ ಕೊರೊಡು ತೂಕ ಅವೆಂಚ ತೂಕ ಮೊಕಲೆ ಎಂತನೆ ಅಮ್ಮೆಲ ಮಗೆಲ ಪೋಪುಂಡು ಏತ್ ಕ್ಲೋಸ್ ಅಕ್ಲೆನ್ ತೂನಗ ತೆಲಿಕೆ ಬರ್ಪುಂಡು ಎಂಕ್ ಎನ್ನ ಮಗಕ್ ಬಾರಿ ಮೋಕೆನ ಪೊಪ್ಪಡ ಎನ್ನಡಂಡಲ ಆತೊಂದಿಜ್ಜಿ ಆರ್ ಒಂಜಿ ನಿರ್ವ ಗೊತ್ತುಜಿ ಆಯಗ್ ಒಂಚೂರು ಒಂಜಿ ಬೊಟ್ಟ ಆಚೆರ್ನ ಬೊಕ ಬುಲ್ತೊಂದೆ ಕುಲ್ಲುವೆ ಒಂಜಿ ಒಂಜಿ ದಾರ ಆಪುಜೆರ್ ಆಯಗ್ ಎಂಕ್ ಇನಿ ಒಂಜಿ ಕಡೆಕ್ ಪಾರುಂಡು ದೂರ ಪಂದ್ ಅಡೆ ಪೋಯಿ ಬೊಕ ಪನ್ಪೆ ದೂರ ಪಂದ್. ಮಸ್ತ್ ವರ್ಷ ಬೊಕ್ಕ ಪೋವೊಂದುಲ್ಲೆ. ಯಾನ್ ಮೆಲಂತ ಬೆಟ್ಟುಗು ಬತ್ತನ ಇಂದೆನ್ನ ಮಾಮುನ ಮಗಲ್ನ ಇಲ್ಲ್ ಅಡೆ ಬತ್ತೆ. ಅಕುಲು ಪೂರ ಪಿದಯ್ಡ್ ಕುಲೊಂದು ಪಾತೆರೊಂದುಲ್ಲೆರ್ ಯಾನ್ ಒಂಚೂರು ವೀಡಿಯೋ ಮಲ್ತುನ. ಬಜ್ಜೈ ಪೂರ ನುಂಗರ ಪಾಡ್ದೆರ್ ಬಜ್ಜೈ ನುಂಗುಂಡು ದೊಂಬು ಪಂಡ ದೊಂಬು. ನನೊರ ಎಂಕೊರ ಎನ್ನ ಶಾಲೆಗ್ ಮುಟ್ಟ ಪೋವೊಡುಂದು ಬತ್ತಿನಾನೆ ಯಾನ್ ಕಲ್ತಿನ ಶಾಲೆಗ್ ಪೋವೊಡು ಪಂದ್ ಇಡೆ ಬತ್ತಿನಾನ್. ಏರ್ನ ಆರು ಬರ್ಪುಜೆರ್ ಆರು ಬರಿಕರಲ್ಲ ಅವು ದುಂಬು. ಎಂಕ್ಲು ಜಲ್ಯ ತೋಟ. ಹಾ ತೋಟ ತೂಪೆರ ಏತ್ ಶೋಕುಂಡು ತೂಲೆ ಪಜೀರ್ ಪೂರ ಗಮ್ಮತ್ತುಂಡು. ಬಜ್ಜೆನ. ಹಾ ಬಜ್ಜಿ ಪಾಡ್ರ ಪಂಡೇರು ಎಂಗೊತ್ತು ಜಾನ್ ಪಾಡೋಡು ಜಿ ಪಾಡು ಜಿಂದಿತ್ತೆ ಓನರ್ ಪಂಡೇರು ತೋಟದ ತೋಟದ ಓನರ್ ಪಂಡೇರು ಪಾಡಿಯೆ. ನಮ್ಮ ಡಾಬರ್ 550. ಓನರ್ ಅತ್ತು ಅಂಚಪುರದ ಅಲಜ್ಜಿ ಎನ್ನ ಮಾಮನ ಮಗಲು ಮಲು ಮಸ್ತ್ ಕ್ಲೋಸ್ ಎಂಕ್ಲು ಎಲ್ಲ ಅಲ್ಲ ಮಾತೆರ್ಲ ಕೆಲವು ಸರಿ ಕೇನುವೇರು ಅಲೆಂತು ಎನಡ ಕೇನುವೇರು ಈ ರಾರ ವಿಜಯಲಕ್ಷ್ಮಿ ಅಂದ್ ಕೇನುವೇರು ಎನ್ನಡ ಎಂಕ್ಲು ಯಾನ್ಲಲ್ಲ ಒಂಜೆಲಕ ಉಲ್ಲನ ಪನ್ಲೇವ. ಕಾಮೆಂಟ್ ಮಲ್ಪುಲೆ. ಅಂದ್ಯಾ ಓಲ್ ಪೋಂಡಲ ಕೇನುವೇರು. ಎಂಕ್ಲ ಡಾಬರ್. ಹಾಂದೇ ಬರಿ ಡಾಬರ್. ಬತ್ರ ನಾಯಿ ಸಾಯಂಕಾಲ ಬಂದಿದೆ. ಭಯಂಕರ ಜೋರುಂಟು ಆಲ್ ಜೋರು. ಬಜ್ಜೆ ಪೆಜ್ಜರ ಬಲೆವ ನಾನೊಂಜಿ ಲಾಸ್ಟ್ ಕೊಯ್ಲ್ದ ಉಂಡು ಆಯ್ನ ಪೆಜ್ಜರ ಬಲೆ ಬೊಕ ಸಂಬಳ ಪೂರ ಕೊರ್ಕ ಎಡ್ಡೆ. ಆಯ್ತು ಏತ್ ತಿಕ್ಕು ಸಂಬಳಗ್? ಎಂಕ್ಲೆಗ್ ಯಾವು. ಹತ್ತು ನಿಕ್ಲೆಗ್ ಯಾವ ಅಂದ ಎಂಕ್ಲೆ ಸಂಬಳ ಎಂಚ ಕೊರ್ಪುನದ ಎಂಕ್ಲೆಗ್ ಆವೊಡು 10 ನಿಮಿಷದ ಬೇಲೆಗ್. ಯಾನ್ ಇಡೆ ಬತ್ತೆ ಶಾಲೆಗ್ ಯಾನ್ ಮೂಲೆ ಶಾಲೆಡ್ ಕಲ್ತುದುನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಮೇಲಂತಬೆಟ್ಟು ಮುಲ್ಪ ಯಾನ್ ಕಲ್ತುದುನ. ಎಂಕ್ ಬಾರಿ ಪ್ರೀತಿದ ಶಾಲೆ ಉಂದು. ಯಾನ್ ಇಡೆ ಬತ್ತೆಂಡ ಈ ಶಾಲೆದಲ್ಪ ಬರಂದೆ ಪೋಪುಜಿ ಈ ಶಾಲೆಗ್ ಸೀದ ಬತ್ತೆ. ಉಂದು ಯಾನ್ ಕಲ್ತಿದಿನ ಶಾಲೆ. ಮಸ್ತ್ ಇಂಪ್ರೂವ್ ಆತುಂಡು ಶಾಲೆ ದುಂಬುದ ಲೆಕ್ಕತ್ತು ಸೂಪರ್ ಆತುಂಡು. ಈ ಬಿಲ್ಡಿಂಗ್ 100 ವರ್ಷ ಅಂದ್ಗೆ ಒಂದು ದುಂಬುದ ಫಸ್ಟ್ ಸ್ಟಾರ್ಟಿಂಗ್ ಶಾಲೆಗೆ ಅಮ್ಮನಕ್ಲು ಪೂರ ಶಾಲೆ ಬನ್ನಗ ದುಂಬುದ 100 ವರ್ಷ ಆಂಡ್ ಈ ಬಿಲ್ಡಿಂಗ್. ಆಯ್ತು ಬೊಕ್ಕ ಅವು ಸೇರ್ಪಡೆ ಮಲ್ತು ಸೇರ್ಸಾಯಿನ ಪೂರ ನೆಟ್ ಪೂರ ಎಂಕಲ್ನ ಎಲ್ಲಿ ಇಪ್ಪುನದ ಬಾಲ್ಯದ ಮೆಮೊರಿ ಉಂಡು. ಓಲೊಂದು ಸಾನು ಎಂಕಲ್ನ ಅಮ್ಮ ನಕುಲು ಕಲ್ತಿನ ಶಾಲೆಡ್ ಎಂಕುಲು ಕಲ್ತ ಎಂಕುಲು ಕಲ್ತಿನ ಶಾಲೆಡ್ ಎಂಕಲ್ನ ಜೋಕುಲು ಕಲ್ಪುನ ಒಂಜಿ ಬಾರಿ ಒಂಜಿ ಹೆಮ್ಮೆದ ವಿಚಾರ. ಮಸ್ತ್ ಖುಷಿ ಆಪುಂಡು. ಮೂಲು ಎಂಕಲ್ನ ಮಾಮನ ಪುಲ್ಲಿ. ಉಂದೊಂಜಿ ಎಲ್ಯ ವೀಡಿಯೋ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತೆರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.